ಡೈರಿಡೆ ಬಲೆ ತೆಲಿಪಾಲೆ ಗ್ರ್ಯಾಂಡ್ ಫಿನಾಲೆದ ಇತ್ತೆದ ಈ ವೇದಿಕೆಡು ನಿಕ್ಲೆನ್ ಮಾತಿರಲ್ಲ ಬಂಜು ನಿಲಿಕೆ ತೆಲಿಪಾವರೆ ಬರಂದುಲರು ಫ್ರೆಂಡ್ಸ್ ಮ್ಯಾಂಗಲೋರ್ ಮಾತಿರ ಜೋರಾದ ತಾಟಿ ಪಟ್ಟಡು ನಿಕ್ಕೇನಂದುಲ್ಲ ನಿಕುಲ್ ಕಂಡಲೆ ಎಂಕುಲ್ ಪತ್ತುವ ನಿಕುಲ್ ಲಕ್ಕಲೆ ಎಂಕುಲ್ ತುಂಬುವ ಎಂಕು ನೂದು ಕೊರ್ ಅರೆಗೆ ಇರ್ನೂದು ಕೊರ್ ಬಕ ರಾತ್ರಿಡು ಒಂಜಿ 90 ಕೊರ್ ದಾದ ಅವಸ್ಥೆ ಮಾರ ಟೇಷಂಟ್ ಒಂಜಿ ನರಮಣಿ ತೋಜ ಇನಿ ಹೊಸದು ಎಸ್ಸೆ ಬರ್ಪೆ ಮಕ್ಕಳು ಮಾತ ಓಡೆ ಪೋತಾರ ಅಂದೆ ನಾನು ಬರ್ಪೆ ಬಂದು ಮಾತ ತಪ್ಪು ಅನ್ಕೋತೀನಿ ಓಡೆ ಮುಟ್ಟ ಅವಸ್ಥೆ ಒಂದು ಟೇಷಂಟ್ ಏರ್ಲ ಇಜ್ಜಿ ಬಂತನೇಕ ಒಂಜಿ ರಡ್ಡಿ ಜನ ಉಲ್ಲೇರು ಅವಲ ಗೋಡೆ ನೇಲೊಂದುಲ್ಲೇರು ಒಂಜಿ ಮಹಾತ್ಮ ಗಾಂಧೀಜಿ ನಾನು ಅಂಜಿ ಸುಭಾಷ್ ಚಂದ್ರ ಬೋಸ್ ಸುಭಾಷ್ ಚಂದ್ರ ಬೋಸು ಗಾಂಧೀಜಿ ತೂದು ಮಸೆ ಎಂದುಲ್ಲೇರು ದಯಪಂಡ ಮಾತಾ ನೋಟ್ಲೆ ಎನ್ನ ಮಂಡೆ ಪಾಡ್ಲ ಎಷ್ಟ್ಲೀಸ್ಟ್ ₹5 ತೆಟ್ಟಾಂಡ್ಲ ಎನ್ನ ಮಂಡೆ ಪಾಡೋ ಒಂದು ಹೆಚ್ಚು ಮಸೆ ಎಂದುಲ್ಲೇರು ಆನಿ ಸುಭಾಷ್ ಚಂದ್ರ ಬೋಸ್ ಒಂಜಿ ಪಾತೆರ ಬಂದಿತ್ತೇರಿ ಯುವಕರೇ ಮುಂದೆ ಬನ್ನಿ ಹೆತ್ತೇಲಿ ಮುಂದೆ ಹೋಗಿ ಬಂತೀರಿ ಆರ ಆನಿ ದಯ ಬಂತೀರ ಪಂಡ ಅರ್ನ ಕಾಡು ಉಗುರು ಸುತ್ತ ಅದನ್ನ ಅಂಚಾರ ದುಂಬು ಬರ್ರ ಆಯ್ತು ಅಂಚ ಜವನೇರ ದುಂಬು ಕಡಪುರಿಯರು ದಾದ ಅವಸ್ಥೆ ಈತ್ತು ಪ್ರಾಯ ಆತ ನೀರು ಉಂಚೂಲ ಗೊತ್ತಾಬ್ಜ ಬಂದು ಮಹಾತ್ಮರು ಉಂಚೂಲ ಗೊತ್ತಾಬ್ಜ ಈ ಮೇಡ್ ಪಿದಾಡ್ ತುಲೆ ವಾನಮ್ನ ಬರ್ಸ ಬರೋದು ಜನಕ್ಕಳು ಚಲಿಟ್ಟು ಮರ ಕಟ್ಟೊಂದುಲ್ಲೇರು ಈರ ಖಾಲಿ ಬೈರಸ್ ರೂಲರ್ ಒಂಜಿ ಶಟರ್ ಪಾಡ್ರೆ ಅಬ್ಜೆ ಇರಗಿ ದೇವು ಸುವಸನ್ನ ಇರಗಾಂಡಲ್ ಒಂಚಿ ಬಂಡ್ರೆ ಅಬ್ಜೆ ಯಾ ಪಾತೇರು ಜೀಡ ಇರ್ ಮಸೇಂದುಲ್ಲರು ಉಂಚೂಲ ಗೊತ್ತಾಬ್ಜೆ ಗುಡಿ ಸೈಯಡ್ ನಿಕ್ಲ ಪಾತೆರ ನಾತು ಯೋಗ್ಯತೆ ಎಂಕ್ಲೆ ಗಿಜ್ಜಿ ದಯ ಪಂಡ ನಿಕ್ಲು ಭಂಗ ಬತ್ತದ ಎಂಕ್ಲೆ ಸ್ವಾತಂತ್ರ್ಯ ದಪ್ಪದು ಕೊಡ್ತಾರ ಆನಿ ನಿಕ್ಲು ಸ್ವಾತಂತ್ರ್ಯ ದಪ್ಪದು ಕೊರ್ನೆಟ್ಟೆ ಎಂಕ್ಲು ರಾತ್ರಿ ಪಗಲ್ ಬಂದು ಸ್ವಾತಂತ್ರ್ಯವಾದ ತಿರುಗೋಲ್ಲ ಐಕೋಸ್ಕರ ನಿಕ್ಲೆ ಎನ್ನ ಸೆಲ್ಯೂಟ್ ಜೈ ಹಿಂದ್ ಮಾತೆರ್ಲ ಪನ್ಪಿನಿ ಯಾನ್ ಜಾಸ್ತಿ ಪಾತೆರು ಕಮಿಷನರ್ ಎಂಕು ಫೋನ್ ಅನ್ನ ನಿಕ್ಕೊಂಚೂರು ಪಾತೆರ್ನ ಅಂತ ಕಮ್ಮಿ ಮನ್ಪುಜ ಮನ್ಪರಾಪಜ ಅಂದೆ ನಿನ್ನಂದೆ ಮಾತ ಬತ್ತಿನಕ್ಲು ಇನ್ಸ್ಪೆಕ್ಟರ್ ನಕ್ಲು ಟ್ರಾನ್ಸ್ಫರ್ ದೇತ ಸೀದಾ ಪೋಪೇರ ನೀ ಕೊಂಚೂರು ಪಾತೆರ್ನ ಕಮ್ಮಿ ಮನ್ಪರಾಪಜ ಯಾನ್ ಸತ್ಯ ಪನ್ಪೆ ಎಂಕು ಪಾತೆರಂದು ಪೊಡಿ ಏರ್ಲ ತಿಕ್ಕಿಜೆ ಲಾಸ್ಟ್ ಲೈಟ್ ಕಂಬಡ ಅಂದಲ್ಲ ಪಾತೆರ ಅಂಚಿನ ನರಮಲ್ಲಿ ಮರ್ಲಿರ್ಲಕ್ಕ ಒಂದು ಏರ್ಲ ಎಂಕಿನಿ ಪಾತೆರ ತಿಕ್ಕುಜರಂತ ಒರಿ ಏರಾಂಡಲ ಬೈದ್ವಿ ಎಂಕು ಪಾತೆರ ಸತ್ಯಮೇವ ಜಯಂತಿ ಈಗ ನಮ್ಮೆ ಸರಿ ಮಿಸ್ ಆದ್ರೆ ಸರ್ ಅವು ಸತ್ಯಮೇವ ಜಯತೆ ಅವೇ ಸತ್ಯಮೇವ ಜಯತೆ ಸತ್ಯನೇ ನಮ್ಮ ಅಪ್ಪೆ ಅಮ್ಮೆ ಸತ್ಯನೇ ನಮ್ಮ ಬುಡೆ ಜೋಕುಲು ಸತ್ಯ ಪಾತೆರಗು ದಂಟು ನಡತನೋ ದಂಟದ ಪೂರ್ಣ ಗ್ಯಾರಂಟಿ ದಂಟದ ಪೂರ್ಣ ನೀನು ಟೆಸ್ಟ್ ಮಾಡ್ತೀನಿ ಕರ್ಮ ಈಜ ಅಂತ ಪೂರ್ತು ನಾಚಿಗೆಟ್ಟು ನಾನು ಸ್ಟೈಲ್ಗೆ ಮಾರನ ಟೆಸ್ಟ್ ಮಾಡ್ತೀನಿ ಸರ್ ನಾನೇ ಏರಿ ಸರ್ ಓ ಏರಿ ಯಾನಿ ಏರಿ ಯಾನು ಸರ್ಕಲ್ ಹೋಯ್ತಾ ಪಂಪೆಲ್ ಮೊಬೈಲ್ ಲತ್ತು ಅಪ್ಪ ಜ್ಯೋತಿದ ಲತ್ತು ಯಾನು ಸರ್ಕಲ್ ಎಸ್ಐ ಐಕ್ಲ ಸೈ ನೆಕ್ಲ ಸೈ ಮಾತಕ್ಲ ಸೈ ಬೆಟ್ಟ ತಿನಿಯರ್ಲ ಸೈ ಮಾರಾಯ ಬೆಟ್ಟ ಕೊರಿಯರ್ಲ ಸೈ ಸರ್ ಎಂಕ ಅಂದಾಜಾಯ್ತು ಸರ್ ಇನ್ನ ಲುಕ್ ಅಂದಾಜಾಯ್ಜಾ ಇಂದ ಅದ್ದೆತ್ತ ಸೂರ್ಯ ಅತ್ತೆ ಮಗ ಸಂಕರ್ನಾಗ್ ಅತ್ತೆ ಮಗ ಯಾಬೆ ಒಂದು ಕಾಸಿನ ಅತ್ತೆ ಮಗ ಏನು ಮೀಸೆ ತುನ ಗೊತ್ತಾ ಜನಕ್ಕೆ ಗೊತ್ತಾನ ಸರ್ ಏರಿ ಸಿಂಗಂ ಅತ್ತೆ ಅಪ್ಪ ಸಿಂಗಂ ಅತ್ತೆ ಮಗ ಯಾನು ಗಂಗಂ दादा सर तोटो नीर थे ಅತ್ತೆ ಪೊಸಿಷನ್ ಎಟಾದ್ರಿ ಸರ್ ದಾನೆ ಎಟಾದ್ರಿ ಓ ಸ್ಟೇಷನ್ ನಾಯಿ ಉಂಟಾ ನಾಯಿ ಉಂಟು ಸರ್ ಓಂಡು ನಮ್ಮ ಸ್ಟೇಷನ್ ನಾಯಿ ಇದ್ದ ಇದೇ ಉಂಟು ಸರ್ ಓಂಡು ಅವ ಆಸ್ಪತ್ರೆ ಹೋತುಂಡು ಹೌದಾ ಆಸ್ಪತ್ರೆ ಹೋಗ್ತೀನಿ ಅಯ್ಯ ಒಂಜಿ ಸ್ಟೋರಿ ಉಂಟು ಸರ್ ದಾನೆ ಆಯ್ತಾ ಬುಡೇದಿ
ಹೋಯ್ತಾ ನಾಯ್ದ ನಾಯ್ದ ಬುಡದಿ ಬಂಜಿನ ಐಕ್ ಉಂದುದೇ ಬೋತೀನಿ ಉಂದುದೇ ಬೋತೀನಿ ವಿಷಯ ಉಂಟಾಯ್ತು ದಾನೆ? ನಮ್ಮ ರಾಕಿ ಇಲ್ಲದೆ ಅಂದು? ನಾಯಿ ರಾಕಿ ಬರಿತಿಲ್ಲದ ಕಾಟ್ ನಾಯಿ ಸೋನಿ ಲವ್ ಮತ್ತು ಮದಿ ಮ್ಯಾತೀನಿ ಅಂಚ? ಪಾಪ ಅಲೆ ಕಾಟ್ ನಾಯಿ ಅದೇ ಜನ ಏರಣ್ಣ ಬೋಡತ ಸರಿ. ಅಂಚ ಆಸ್ಪತ್ರೆ ಬೋತೀನಿ ಎಂದ ಬೋನಾಗ ಬಂಡೆ ದಾನೆ ಅಂದು ರಾಕಿ ಬಂಡೆ ದಾನೆ ಅಂದು ಏರ್ ನಾಯಿ ಏರ್ ರಾಕಿ ಬದಿ ಎಂದ ಬನ್ನಿನಿ ಇಂದ ಆ ನಾಯಿ ಬತ್ತು ಈ ನಾಯಿಡ ಬಂಡಿ ಕರ್ಮೇರ್ನ ಬೊಕ? ಪಂಡಿನ ರಾಕಿ ರಾಕಿ ಬತ್ತು ನಿಂದ ಬಂಡಿ ಬೇಜಾರಂಡಿ ಇಂಕ ದಾದಾಗೆ? ಪಾಪ ಬೇಜಾರಂಡಿ ಆಕೆ ದಾದಾ ದಿಗೋದ್ರೆ ದಾದಾ. 500 ರೂಪಾಯಿ ನೋಟ್ ನಾ ಬಾಯಿಗೆ ತೀದು ಕಡ್ಕೊಡ್ತೀನಿ ಕೊಡಿ ಆಸ್ಪತ್ರೆ ಕೊಡ್ಬಿಡ್ತೀನಿ ಗುಡ್ ವೆರಿ ಗುಡ್ ನಿಕ್ಕು ನಿನ್ನ ಬುಡೇದಿ ಬೋಡತ ಪೋಲ ತೂದು ಬಲ ಅಂತ ಕಾಡ್ಬಿಡ್ತೀನಿ ಎಡ್ಡೆ ಎಡ್ಡೆ ಬೊಕ ದಾದಂಡಿ ಬಕ ಯಾಲ ಆಸ್ಪತ್ರೆ పోతు ಏರೇನು ಸೋನಿನ ಸೋನಿನಾ ಬೊಕ್ಕ ಅಂಚ ತೂನಗ ರಡ್ಡು ಪೆದ್ದು ದಾತಂడి ರೊಟ್ಟಿ ಬೆದ್ದಾತನ ಬೊಕ್ಕ 4 ಉಲೈಡು ನಾನ ಪೆದ್ದೋಡಾತೆ ಅಂಚ ಎಡ್ಡೆ ಅಂಚ ಇಂಕ ಲಾಸ್ಟ್ ತೂಯ ಜೋಕ್ಲೇನ್ ಮಾತು ತೂಯ ಬೇಜಾರಂಡಿ ಪಾಪ ಅಂತ ಬೇಜಾರಾದಿ ಯಾನು ಒಂಜಿ 4 ಪೌಂಡ್ಸ್ ಪೌಡರ್ ಲ ಜಾನ್ಸನ್ ಸೋಪ್ ಲ ಕೊಡ್ದು ಕಾಡ್ಬಿಡ್ತೀನಿ ಎಂಕ್ ನಾಯಿ ಬೆದ್ದಿದ್ದೀನಿ ನಮ್ಮೆನ ಬೊಡೆದಿ ಬೆದ್ದಿನ ಕಾದಿ ಒಂಜಿ ನರಮಾನಿ ಆಡ್ಬೇಕ ನಾಯಿದ ಮಿತ ಕರುಣೆ ಬಡ್ಚ ಪ್ರೀತಿ ಬಡ್ಚೆ ಕರೆಕ್ಟ್ ಒಂಜಿ ನಾಯಿ ಪಂಡ ಏರ್ ಹಾ ನಾಯಿ ಪಂಡ ಒಂಜಿ ನಿಯತ್ತದ ಪ್ರಾಣಿ ಸರಿ. ಐಕಿತ್ತಿನ ಅದು ನಿಯತ್ತಿನ ನರಮಾನಿಗೆ ನಮಕಿಜ್ಜಿ ಅಂದ ಕರೆಕ್ಟ್ ಇತ್ತ ಎಕ್ಸಾಂಪಲ್ ಗೆ ತೆತ್ತೊನ್ನು ಹಾ. ನಮ ಪೊಲೀಸ್ ತಕೊಳು ನಮಕ್ ಬತ್ತರ ಅವನ ಕೆಲಸ ನಾಯಿ ಬತ್ತನು ಸರಿ ಅಂದ ಉದಾಹರಣೆಗೆ ಈ ಬಾಮು ಮೂಸೊಂದು ಗೋಪಿ ನೋವು ನಾಯಿ ಅಂದ ಮೊಲ ಕಲ್ವರಿನ ಬತ್ತು ನೋವು ನಾಯಿ ಅಂದ ಎಂಡ ಏಪಲ ಚಿರಿಪಿರಿ ಮರಲೆಲಕ ಪಾತ್ರ ನೇರು ನಾಯಿ ಅವು ಈ ಅಂಡ ಸಮಯ ಚಂದಿನ ಪೂರ ನಾಯಿ ಬಣ್ಣದ ಗೋಪಿನತ್ತು ಇಂದ ಓಡೆ ಮುಟ್ಟ ಬಂಡ ಇನ್ನು ನಮ್ಮ ಬೈಕ್ ಇಡುವಪ್ಪ ಕಾರ್ ಇಡುವಪ್ಪ ಬಸ್ ಇಡುವಪ್ಪ ಲೋನ್ ಕೊರ್ಪಿನೇರಿ ನಾಯಿ ಓ ನಾ ಎತ್ತು ನಾ ಇದು ಸಿಮ್ಮಲಿತ್ತಿನ ಸಿಂಡಿಕೇಟ್ ಬ್ಯಾಂಕ್ ಕೊರ್ಪಿನಿ ಅವ ಸುರುಕು ಕೊರ್ಪೇರಿ ಬೊಕ್ಕ ಕಟ್ಟಿಚಿನ ನಾಯ್ದಲಕ ಒಯ್ತೋಂ ಕೋಪಿ ಓ ಮಾರಿ ಒಂದು ಒಂದು ಫೋನ್ ಒಂಜಿ ಹಲೋ ಬನು ಓಲಾ ಮಣಿಪಾಲಡು ಈ ಅವಳ್ದಾಡ ಮನ್ಪು ಮಾರಿದೆ ಅಂದ ನಿನ್ನೆ ಅಪ್ಪೆಲ್ ಅಂದ ಮಣಿಪಾಲಡು ದಯಬೋತಿ ನಡೆ ಅಂದ ಬಾಬಾ ನಾ ಮಾರದೆ ಒಯ್ಟುಲ್ಲ ರಿಕ್ಷಾಡಾ ರಿಕ್ಷಾದ ಒಂಜಿ ನಂಬರ್ ನೋಟ್ ಮನ್ಪು ಮಾರದೆ ಅವ ಮೊಬೈಲ್ ಫೋಟೋಂಡಲ್ ತಪ್ಪು ಎಂಕ್ ಬೊಡೆದಿಜ್ಜಲ್ಲ ಕಾವು ಮಾರದೆ ಏರ್ ಗೊತ್ತಾ ನಮ್ಮ ಬೊಡೆದಿ ತಾನೆ ನಮ್ಮ ಬುಡೇದಿ ಅತ್ತ ಸರ್ ಎನ್ನ ಅವು ನಿನ್ನ ನಮ್ಮ ಅವ ಸರಿ ಓ ಉದಾರಂಜ ನಿನ್ನ ಬಬ್ರು ವಾಹನೆ ಬಬ್ರು ವಾಹನ ಬಬ್ರು ಅವನ ಈ ಡಿಪಾರ್ಟ್ಮೆಂಟ್ ಉಪ್ಪರ ಬಲ್ಲಿತ್ತು ಈ ಆರ್ ಟಿ ಆಫೀಸ್ ಇರ್ತದೋಡು ಹೌದಾ ಸರ್ ಅವಳು ವಾಹನ ತಪ್ಪುನು ಅವಳು ಲಘು ವಾಹನ ఒక ಘನ ವಾಹನ ನಾ ಡ್ಯೂಟಿ ಬಬ್ರು ವಾಹನ ಕರೆಕ್ಟ್ ಎಂಚ ತುಕ ಸೆಲ್ಯೂಟ್ ಹಾಕೋರ ಓ ಮಾರಿ ಒಯ್ಟ ಹಾಕುವ ವಾ ಕೈಟ್ ಹಾಕುವ ಚೇಂಜ್ ಆಯ್ತು ಸರ್ ನಿನ್ನ ಸೆಲ್ಯೂಟ್ ಗೇರ್ ಬಾಕ್ಸ್ ಫೋನ್ ಮಾರ ದಾಯಿಂಚ ಮನ್ ಪೋಯಿ ಕೂಲ್ ಡೌನ್ ಸರ್ ಕೂಲ್ ಡೌನ್ ಒಂದು ವಾ ಆಂಗಲ್ ದಂಡಲ ಹೆಡ್ ಕಾನ್ಸ್ಟೇಬಲ್ ಲಗ ಚೋಜು ನಂಬೆ ತುಕ ತಿರ್ಗಿ ಸಾರ್ನೆ ಮಂತಿಲ ಕಾತನ್ ಬಿರೌಡ್ ಸರ್ ಮಕ್ಕರ ಎನ್ನ ಘನ ಕಾರ್ಯ ಮಾತ ಕೇಂದ್ರ ಇರಿ ನಿನ್ನ ಘನ ಕಾರ್ಯ ಕರ್ಮ ಬಾರಿ ಕೇಂದ ಏತ್ ಜೋಕ್ಲೇತ್ ಜೋಕ್ಲೇತ್ ನಿಕ್ಕಿ ಅವೇ ಘನ ಕಾರ್ಯ ಮಂಡ ಸಮಾಚಾರ ತಾನೆ ಎನ್ನ ಡ್ಯೂಟಿ ತೂದಿ ಹೆಂಗ್ ಪ್ರಮೋಷನ್ ಆತೀನಿ ಹೆಡ್ ಆಫೀಸ್ ಬೇರೆ ಹೆಡ್ ಕಮಿಷನ್ ಕೊಡ್ತೀನ ವಿಷಯ ಉಂಟು ಸರ್ ನಾನು ಮಧ್ಯಾಹ್ನದ ಟೈಮ್ ಡ್ಯೂಟಿ ಇಡಿಲ್ಲ ಅಂಚೆ ಒಂಜಿ ದಿನ ಒಂಜಿ ಪೊಂಜೋ ಫಾರಂ ಬತ್ತು ನಿಲ್ಲಿ ಸ್ವಲ್ಪ ಒಂಜಿ ಪೊಂಜೋ ಪಂಡಿ ಮಾತಾಡ ನಂಗೆ ಗಂಡ ಬೇಡ ಈ ಕೇಂದ್ರ ನಾನಾಗ್ಬೋದಾ ಪೋತೋಡು ಪೋತೋಡು ಒಂಜಿ ಆಜಿ ಪುಟ್ಟಾದೋಲೆತ್ತ ಒಂಜಿ ಟೀಮ್ ಅಂತ ಮ್ಯಾಚ್ ಬೋತೋಲಿ ಮಂಡ ಸಮೇತ ಸಾಂಗರ ಬಂಗಾತು ನನೇಂಜನ ಅಭಿನಿ ಅಂಚ ಪೊಂಜೋ ಬರ್ತದೆ ಎಂಕ ಖಂಡನಿ ಬೊರ್ಚಿ ಬಂಡನೆ ನಾನು ಕೇಂಡ ಕೇಸ್ ಬರೇರಿ ಬಂದೆ ಅಂಚ ಕೇಸ್ ಬರೇಂದಿಪ್ಪ ಯಾಕೆ ಗಂಡ ಬೇಡ ಯಾಕೆ ಕೇಂದ್ರ ಬಂದೆ ಅಂಚ ಪೊಂಜು ಒಂಜಿ ಪಾತ್ರ ಅಡ್ಡಿ ಗಂಡ ರಾತ್ರಿ ತನಕ ಹತ್ತಿರ ಬರ್ತಾರೆ ಅಡೆಗೆ ಸ್ಟಾಪ್ ಆಗ್ತಾರೆ ಕೇಸ್ ಮಾರಿ ಎನ್ನ ಎಕ್ಸ್ಪೀರಿಯನ್ಸ್ ಇಂಚಿನ ಕೇಸ್ ಅಂತ ಎಂಕ ಭಯಂಕರ ಟೆನ್ಷನ್ ಆಗ್ತದೆ ಎಲ್ಲ ತೂತುಜಿ ದಾದ ಮನ್ಪುಣ ಪುಂಜನ ಒಂಜೇ ಪಾತ್ರ ಹತ್ತಿರ ಬರ್ತಾರೆ ಅಡೆಗೆ ಸ್ಟಾಪ್ ಆಗ್ತಾರೆ ರಾತ್ರಿ ಕೈತಲ್ ಬರ್ತಾರೆ ಅಲ್ಪ ನಿಂತು ಯಾನಂಚ ಕಂಪ್ಲೇಂಟ್ ಬರ ಪುಂಜೋಡ ಕೇಂಡ ನಿಮ್ಮ ಗಂಡನಿಗೆ ಎಂತ ಕೆಲಸ ಅಂತ ಬಂದಿರಿ ಸೆಂಟ್ರಲ್ ಸೆಂಟ್ರಲ್ ರೈಲ್ವೆ ಡ್ರೈವರ್ ಅಂಚೆ ಇಂಕ ಕಂಪ್ಲೇಂಟ್ ಬರ್ಪ ಮೋಹನ ತೂಪೆ ಕೇಸ್ ತೆಗೆದಾತನು ಅಪ್ಪಗನೆ ಕೇಸ್ ತೆಗೆದಾತ ಒಂಜೋನ ಮುಸುಟು ತೂಪೆ ಮುಂಡೋಡು ಕೆಂಪುದ ಸ್ಟಿಕ್ಕರ್ ಓಡಿ
ರೈಲು ಉಂತಂದೆ ಕುಲ್ಲುಂಡ ಮಾರ ಓಕೆ ಇದದು ಅಂತ ಅಚ್ಚ ಪೊಂಜವನು ಬರಿಕ್ಲೆತ್ತ ಸರ್ತ ಉಂತದು ಕೆಂಪುದೆಂದೆತ್ತ ಪಚ್ಚ ಸ್ಟಿಕ್ಕರ್ ನಂಟದ ಕಡಪುರ್ತಿ ಇತ್ತ ಅಂಚ ಬಂಡೆ ಅನಲ್ಲ ಮೇಡಮ್ ಯಾವ್ದಕ್ಕೂ 12 ಗಂಟೆ ತನಕ ಪಚ್ಚೆ ಸ್ಟಿಕ್ಕರ್ ಇರ್ಲಿ ಆಮೇಲೆ ಕೆಂಪುದನ್ನೇ ಹಾಕಿ ಆಯ್ತಾ ಹಾಗೆ ಯಾಕೆ ಇಲ್ಲಿ ಪುರ್ಸತ್ ಇರ್ಲಿಕ್ಕಿಲ್ಲ ಬೆಳಿಗ್ಗೆ ತನಕ ರೈಲು ಬಂದೆ ಆತ ಅಂಚ ಮುರಾನಿ ಮಾರ್ಕೆಟ್ ದಿಕ್ಕೇರು ಬಂಜು ಏಂಡೆ ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಾ ಆರಾಮದ ಕೊಂಚ ದೆತ್ತು ಬಾಯಿ ಬನ್ನಿ ನನಗೆ 2 ವರ್ಷದಲ್ಲಿ 3 2 ವರ್ಷದಲ್ಲಿ 2 ವರ್ಷದಲ್ಲಿ 3 ಓಣಂನ ರೈಲು ಬೋತಿನಪ್ಪ ಒಂದು ಫಸ್ಟ್ ವರ್ಷ ರಟ್ಟು ಕೂಡ ಆಮೇಲೆ ಸರಿ ಅಪ್ಪಣ ಆರು ಉಸರಲ್ಲಿರು ಪ್ರಾಬ್ಲಮ್ ರೋ ಸಾಲ್ವ್ ಆತ ಸರಿ ಓಕೆ ಯಾನ್ ಅವೆ ಎನ್ನ ಐಟಿಡು ಫುಲ್ ರೈಸ್ ಇನ್ನ ಎನ್ನ ಐಟಿಡು ರೈಸ್ ಇರ ಗುಡ್ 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 ಇದು ದಾಲ ಬಾಜೆಲ್ ದಾಲ ವ್ಯವಸ್ಥೆ ಸರ್ ಉಂಡು ಸರ್ ಸರ್ ಸಾರಿ ಸರ್ ರೆಡಿ ಯಾನ್ ಮಸ್ತ್ ಪಾತೆ ಇರ್ಪ ಅಲ್ಲ ತಪ್ಪ ಅಣ್ಣ ಯಾನ್ ಇರು ಒಂದು ಚಾ ಪದಂ ಬರ್ಪ ಚಾ ಎಡ್ಡೆ ವಿಷಯ ಪೋಕಣ ಸರ್ ಒಂದು ಚಾಕ್ ಪೇರ್ ಪಾಡೋಡತ್ತೆ ಸರ್ ಚಾಕ್ ಪೇರ್ ಪಾಡನೆ ಚಾ ಅಪ್ಪುಂಡ ಬುಡಿ ಟಾಪನ್ ಸರ್ ಪೇರ್ ದ ಬುಡಿ ಆಂಡಲ ಮೊಲ್ಲೆತ್ತಿ ಎಂಕ್ ಚಾಕ್ ಪೇರೆ ಪಾಡ್ದ ಕಣ ಹೌದು ಸರ್ ಒಂದು ಸರ್ ಒಂದು ಪೇರ್ ಜರ್ಸಿದಾವೆ ಎರ್ಮೆದಾವೆ ಪೇರ್ ಪೆತ್ತದಜ್ಜ ಎರ್ಮದಾವು ಅವೇ ಪೆತ್ತದಜ್ಜ ಉಂಡು ಪೆತ್ತದೆತ್ತನ ಪೆತ್ತದನೆ ಅವ ಸರ್ ಪೆತ್ತದ ಊರ್ದಾವೆ ಪರ ಊರ್ದಾವೆ ಕೂರ್ದಾವ ಬಾ ಹೌದು ಸರಿ ಸರ್ ಒಂದು ಸಕ್ಕರೆ ಬೋರ್ಡ್ ಅದು ಸರ್ ಅಂದ ಎಂಕದಲ್ಲ ಸುಗರ್ ಇಜ್ಜಿ ಮಾರ ಸಕ್ಕರೆ ಬಾರ್ದ ಕಣ ಒಂದು ಸಕ್ಕರೆ ಪಾಡ್ದೆ ಕನ್ನಡ ಅದು ಬೇತೆ ಕನ್ನಡ ಅವ್ರು ಎರಡು ಬೇಲೆ ಹಾಕೊಂಡು ಸಕ್ಕರೆ ಕಲಡದೆ ಕಣ ಅವ ಸರ್ ಉಡದಾದ ಮಾರ ಒಂದು ಚಾತಡಿಗೆ ತಿಂಡ್ರದಲ್ಲ ಬರ್ಚೆ ಸರ್ ಅಲ್ಲ ಅವು ಏಪಲ ಕಾಲ್ ಚಾ ಎಡ್ಡೆ ಹಾಪ ಆಯ್ತವರಿಗೆ ದಲ್ಲ ತಿಂಡ್ರೆ ಎತ್ತನೆ ಎಡ್ಡೆ ಹಾಪ ಅಂದ ತಿಂಡ್ರೆ ಹೋಸಾವು ಸರ್ ಎಂಕ್ ಬಿಸ್ಕಿಟ್ ಉಂಟಾ ಬಿಸ್ಕಿಟ್ ಉಂಟು ಸರ್ ಒಂದು ಬೇರೆ ಬಿಸ್ಕಿಟ್ ಪಾರ್ಲೆ ಜಾವ ಕ್ರಾಕ್ ಜಾಕ್ ಆಗ ಟೈಗರ್ ಅವ ಮಾರ ಎಂಕ್ ಕ್ರಾಕ್ ಜಾಕ್ ಅವು ಒಂದು ಕ್ರಾಕ್ ಜಾಕ್ ಇರಕ್ಕೆ ಸಾಲ್ಟ್ ಉಪ್ಪಡು ಸ್ವೀಟ್ ಉಪ್ಪಡು ಈ ದಾದ ಮಾರ ಮಾತಕ್ಕೆಂಡಲ್ಲ ಮೆನು ಕೊರ್ಪತ್ತ ಮಾರ ಸ್ವೀಟ್ ಉಪ್ಪಡು ಸ್ವೀಟ್ ಸರ್ ಪ್ಲೇಟಿಡೆ ಪಾರ್ದು ಕನ್ನಡ ಆ ತಂಚನೆ ಕನ್ನಡ ಒಂಜಿ ಬಟ್ಟಿಡ್ ಕಣ ಅದು ಸರ್ ಒಂಜಿ ತಿನ್ನಾಗ ಒಂಜಿ ಎಡ್ಡೆ ಆಗ್ಬಿಡದೆ ಒಂಜಿ ನಾಲ್ ತಿಂದು ಕೊರ್ಪೆ ಅವೇನ್ ಕೈತೆ ಕಣ ಪೋ ಹೌದು ಸರ್ ಒಂದು ಸರ್ ಒಂದು ದಾನೆ ಈ ಅಮ್ಮಾರ್ನ ಬೊರ್ಚಿ ನಿನ್ನ ಇಂಕ ಬಿಸ್ಕಿಟ್ಲ ಬೊರ್ಚಿ ಚಾಲ ಬೊರ್ಚಿ ಒಂಜಿ ಲೋಟ ನೀರು ಕಣ ಮಾರ ಸರ್ ನೀರು ಪರಿಯರತ್ತೆ ಹತ್ತು ಮೀಯಾರ ಅದು ಸರ್ ನಾವು ನೀರು ಒಯ್ಟು ಪ್ಲಾಸ್ಟಿಕ್ ಲೋಟ ಕನ್ನಡ ಸ್ಟೀಲ್ ದಟ್ ಕನ್ನಡ ಗ್ಲಾಸ್ ದಟ್ ಕನ್ನಡ ಮಾರ ಒಯ್ಟ್ ಅನ್ಲ ಕಣ ನಿನ್ನೆ ಮೂಲತ ಗ್ಲಾಸ್ ಕೊನೋದಿ ಅಂದಾನೆ ಸೋಕೇಸ್ ಇರ್ತೀಯಾರಂಡ ಸರ್ ಒಂದು ಗುಯಲ್ ದಪ್ಪಡೆ ಅದು ಬೋರ್ವೆಲ್ ದಪ್ಪಡೆ ಟ್ಯಾಪ್ ದಪ್ಪಡೆ ಎಂಕ್ ಕೂವೆಲ್ ತಾನೆ ನೀರು ಗುಯಲ್ದ ನೀರು ಬೆಚ್ಚಪ್ಪಡೆ ಚೌಲಿ ಪಡೆ ಸರ್ ಕೂವೆಲ್ ಏರ್ ನಿನ್ನ ಅಮ್ಮೆ ಬೆಚ್ಚ ಅಂತಾರೆ ಮಾರ ಅವೇ ಸರ್ ಬೆಚ್ಚೆತ್ತಿನ ಚೌಲಿ ಆವತ್ತ ಬೆಚ್ಚನೆ ಅವ ಚೌಲಿ ಅವು ಕಣಪು ಹೌದು ಸರ್ ಒಂದು ಕ್ಲಾಸ್ ಕನ್ನಡ ಕಣಪ ಸರ್ ಬೇಜಾರ ಅನ್ಪರ ಸರ್ ಇವಾಗ ಒಂಜಂಜಿ ಮೆನು ಕೆನ್ನಾಗ ಈ ನಮ್ನೆ ಪ್ರಶ್ನೆ ಕೇಂಟ ಮಾರ ಎಂಕ್ ಬೇಜಾರಾಪುಜ ಸರ್ ಮಲ್ಲೇಜ್ ನೀರು ಕನ್ಪೆ ಇರಗೆ ಬೋರ್ ಆಪುಜ ಸರ್ ಬೋರ್ ಆಪ್ ದಾದಂ ಯಾನಂಜಿ ಪದವ ನೋಡು ಸರ್ ಎಂಚ ಪದ ಪದವನ್ ಪದ ತುಕ ಪದವನ್ ಅಂಚಿ ಸರ್ ಇರಗು ಪದವು ಅವು ಕನ್ನಡ ಅವ ಹಿಂದಿ ಅವ ಇಂಗ್ಲಿಷ್ ಅವ ತಮಿಳ್ ಅವ ಮರಾಠಿ ಅವ ಗುಜರಾತ್ ಅವ ಬಂಗಾಳಿ ಅವ ನೇಪಾಳಿ ಅವ ಚೈನೀಸ್ ಅವ ಉರ್ದು ಅವ ಕೊಂಕಣಿ ಅವ ಉರ್ದು ಅವ ಪತ್ತು ಉರ್ದು ಅತ್ತೇನಿ ನಾನು ಎಂಕ್ ಕನ್ನಡನೇ ಅವು ಪನ್ ಸರ್ ಕನ್ನಡ ರಾಜ್ಕುಮಾರ್ ನಾವ ವಿಷ್ಣುವರ್ಧನ ಅಂಬೇಶ್ ನಾವ ಅನಂತನಾಗ ಕಾಷ್ಟ ದ್ವಾರಕೃಷ್ಣ ಜಗ್ಗೇಶ್ ನಾವ ಯಾವ ಎಂಕ್ ರಾಜ್ಕುಮಾರನೇ ಪನ್ ಮಾರ ಸರ್ ರಾಜ್ಕುಮಾರ್ ನ್ಯೂ ಸಾಂಗ್ ಅವ ಓಲ್ಡ್ ಸಾಂಗ್ ಅವ ಸರ್ ನ್ಯೂ ಸಾಂಗ್ ಅವ ಓಲ್ಡ್ ಸಾಂಗ್ ಅವ ಎಂಕ್ ಓಲ್ಡ್ ಸಾಂಗ್ ಅವ ಸರ್ ಸೋಲೋ ಸಾಂಗ್ ಅವ ಗ್ರೂಪ್ ಸಾಂಗ್ ಅವ ಸರ್ ಚಂದ ಎಂಚಿನ ಮಾರ ಎಂಕ್ ಬಹುತೇನ ಸೋಲೋನೆ ಅವು ಸರ್ ನೀವು ಸೋಲೋ ಒಂದು ಡ್ಯೂಯೆಟ್ ಸಾಂಗ್ ಅವ ಗ್ರೂಪ್ ಸಾಂಗ್ ಅಯ್ಯೋ ಎಂಕ್ ಒಂಜಿ ಒರಿ ಪಂಡ ಒರಿ ಒಂದು ರಾಜ್ಕುಮಾರೇ ಪಂತಿನಾವ ಅಥವಾ ಪಿ ಶ್ರೀನಿವಾಸ್ ಪಂತಿನಾವ ಇಂಚಿನ ನರಮಣಿ ಮಾರ ಎಂಕ್ ರಾಜ್ಕುಮಾರ್ ಪಂಡ ರಾಜ್ಕುಮಾರ್ ಬಂತಿನ ನಾವು ದಾದ ಸರಿ ಟೆನ್ಷನ್ ಆಬಿನಿ ಟೆನ್ಷನ್ ಆಬಿನಿ ನಿನ್ನ ಉಂಡತ್ತ ನನ್ನ ಮಿನಿ ಒಂಜಿ ಪ್ರಶ್ನೆ ಮಿನಿ ಕೇಂಡ ಮಿನಿ ಕೊರ್ಪ ಮಗನಿಕ್ಕು ಸರ್ ಕೊರ್ಪ ಬಂದು ಸರ್ ಬಲ್ತ ಕಾಡು ತೋರ್ಪರ ತತ್ತ ಕಾಡು ಓಲ ಬಟ್ಟಿ ಚಾಲ ಬಟ್ಟಿ ಸರ್ ಬರ್ತೀವಿ ಎಂಚಿನ ಮಾರ ಒಂಜಿ ಲೋಟ ಚಾಕೆನ್ನ ಈ ನಮ್ನ ಮಂಡೆ ತಿನ್ಪೇನ್ನ ಇಂಚಿನ ಕುಲ್ ಸೈತನೇ ಬೆಸ್ಟ್ ಸಣ್ಣ ಮಿರ್ರೆ ಬುರ ಸರ್ ಒಬ್ಬ ಸರ್ ಸಾವದ ವನಸ ಮಧ್ಯಾಹ್ನ ಅರ್ಪ ರಾತ್ರಿ ಬರ್ಬಾರ ಸೈತನೆಲ್ಲ ಬಿಡ್ತು